ಹಾಯ್ ಹಲೋ ನಮಸ್ತೆ ಮಾತೆರೆಗ್ಲ ಯಾನಿ ಸಾರಿ ತುತ್ತಿನ ದಯ ಗೊತ್ತಿಲ್ಲ ಎಂಕ್ಲೆ ಪೂಜೆ ಪಾರಂಡು ಐಕ್ ಬಂದು ಸಾರಿ ತುತ್ತಿನ ಅಂತೆ ಶಾಪ್ ಗೊರ ಪೋಡು ಶಾಪ್ ಹೋದ ಹೆಡ್ ಬುಕ್ಕ ಪೂಜೆ ದಡೆ ಪೋಡು ಅಂಜೆ 12 ಗಂಟೆ ನಾ ಪೋಪು ನಾನು ಅಂತ ಅಂಚಿತ್ತೆ ಸಾರಿ ತುಟ್ಟು ಪಿದಾಡೆ ಯಾನು ಫಸ್ಟ್ ಟೈಮ್ ಇಂಚಿತ್ತು ಇಯರಿಂಗ್ ದೀನ ಅಂದಿ ಪೂಜೆ ಇಂಚಿತ್ತು ನಮ್ಮ ಪುರ ಅಲ್ಲ ಇನ್ನು ದೀನ ಇಂಚದು ತೂಕ ಬಂದು ಇಂಚಿತ್ತು ನಂದು ತೊನೆಯನೇ ನಾನು ಫಸ್ಟ್ ಬೂರ್ದು ಕಜ್ಜಿ ಗಜ್ಜಿ ಬೂರ್ದಂತೆ ಅವ್ವ ಕಿರುಂಬನ ಮುಲ್ಪ 2-3 ಜನ ಉಳ್ಳೇರಿ ಅನ್ನೊಟ್ಟು ಬರ್ತು ಹಾಕ್ಲೆ ನಟ್ಟಿಗೆ ಹಾಕ್ಲೆ ಮುಂಜೆ ಹಾಕೊಂಡೇರು ಮುಂಜೆ ಹಾಕ್ಲೊಟ್ಟಿಗೆ ಹೋಗಿ ಬಂದಿದ್ದಾನೆ ಮುಂದೆ ಟೀಮ್ ಹಾಕೋತಿಲ್ಲ ಮಕ್ಕಳು ಪೂರ ಪಿರಾಡ್ ಜನ ಉಳ್ಳೇರು ಈಗಲೊಂದು ಹಾಯ್ ಅನ್ನಲ್ಲ ಮಲ್ಪಲೆ ಮಾರೆ ನಂಜು ವ್ಲಾಗ್ಗೆ ಮಲ್ತಾನೆ ಹಾಕಲು ಪೂಜೆದಲ್ಲಿ ಪೋಯಿರು ಯಾನು ಶಾಪ್ ಗೊರ ಪೋದರ್ಪೇನು ಮತ್ತೆ ಪೋದು ಬೊಕ್ಕ ಬಿರ ಬರ್ಪುನ ಚೂರು ಬೇಲೆ ಉಂಡು ಹೊರಿದುಂಟು ಐದು ಮಲ್ತಿದ್ದು ಬರೋಡು ಬುಕ್ಕೊರ ಹೆಂಗೆ ಪೇಟೆಗೆ ಬಾರಂಡು ಕುಡೋರು ಅಂಜ ಮಗನ ಶಾಲೆದೆಲ್ಲ ಸ್ಕೂಲ್ ಡೇ ಲೈಟಿಂಗ್ಸ್ ಪೂರ ಶೋಕು ಮಾಡ್ತೀವಿ ಮತ್ತೆ ವಿಡಿಯೋ ಮಾಡಿ ಬರ್ಬೋದು ಬೂರಿದೆ ಮಾರೆ ಕಾರು ನಾಚಿಗೆ ಶಾಪ್ ಹೊಡೆದು ಪಿದಾಡಿ ಪೂಜೆ ದಡ್ಡಿಂದು ದೊಂಬಂಡು ರೋಡ್ ಕ್ರಾಸ್ ಮಲ್ಪುನನಿ ಮಂಡೆ ಬೆಚ್ಚ ಹೆಂಚ ಗಾಡಿ ಹಂಚಿಡ್ದು ಬರ್ಪು ಬನರ ಪೂಜೆ ದಡೆ ಬತ್ತೆ ಪೂಜೆ ಸ್ಟಾರ್ಟ್ ಆನೆ ನಾನು ಮತ್ತೆ ಒಕ್ಕ ಸ್ಟಾರ್ಟ್ ಆಯ್ನ ವನಸ್ಸು ಸ್ಟಾರ್ಟ್ ಆಂಡ್ ಬಾರದಿರುತ್ತೆ ವನಸ್ಸು ಇಂಕ ಭಾರಿ ಖುಷಿ ಅಂಡು ಇತ್ತೆ ಓಲ ಫಂಕ್ಷನ್ ಬಾರದಿರುತ್ತೆ ವನಸ್ಸು ಭಾರಿ ಕಡಿಮೆ ಇಪ್ಪು ನಾಂಡ ಮೂಲ ಒಂಜಿತ್ತನು ನಾಗದೇವಿಯರ್ನ ಪೂಜೆ ಅಂಚ ಬಾರದಿರಿಟ್ಟು ವನಸ್ಸು ಕೊಡ್ತೀರಿ ವನಸ್ಸು ಮಾತ್ರ ಸೂಪರ್ ಇತ್ತಂಡು ಉಪ್ಪಡು ಪಲ್ಯ ಒಂಜಿ ಸಾಂಬಾರು ಇತ್ತು ಗಸಿ ಬೊಕ್ಕ ಒಂದು ಪೋಡಿ ಹಪ್ಪಳ ಉಪ್ಪು ಟೊಮೆಟೊ ಸಾರು ಬೊಕ್ಕ ಪಾಯಸ ಹೋಳಿಗೆ ಇತ್ತಂಡು ಶುಕ್ರವಾರ